ನಮಸ್ಕಾರ ಬಂಧುಲೆ, ಯಾನೆ ನಿಖಿಲಿನ ಮೋಕೆದ ಶ್ರೀನಿವಾಸ ಆಲ್ವಾ ಕಲತ್ತೂರು ಬಂಧುಲೆ. ಟ್ವೀಟ್ ತುಳುನಾಡು ಅಭಿಯಾನ ಜೂನ್ 13ನೇ ತಾರೀಕಿದ ಈ ದಿನಟ್ಟು ಇತ್ತೆ ಈ ಬಯ್ಯದ ಪುರ್ತುಡು ನಿಕ್ಲಡ ಅರ್ತಿಪಿರ್ತಿಡು ಮೋಕೆಡು ಭಿನ್ನೈತೊಂದುಲ್ಲೆ ಬಂಧುಲೆ. ಇನಿ ಕಾಂಡೆಡ್ದಿಂಚ ಟ್ವೀಟ್ ತುಳುನಾಡು ಅಭಿಯಾನದ ಎಗೆಯಾದ ಮಸ್ತ್ ತುಳುವಪ್ಪೆ ಜೋಕುಲು ನಮ್ಮ ಈ ಅಭಿಯಾನಗೆ ಟ್ವೀಟ್ ಮಲ್ತದೇರು ಆಂಡ ನನಲತ್ತು ಜನಕ್ಕಲು ಟ್ವೀಟ್ ಮಲ್ಪೆರೆ ಬಾಕಿ ಉಳ್ಳೇರು. ಐಕಾತ್ರ ಏರಾಂಡಲ ಟ್ವೀಟ್ ಮಲ್ಪೆರೆ ಬಾಕಿ ತೆರೆದಾಂಡ ನಮ್ಮ ಟ್ವೀಟ್ ಮಲ್ಪೋಡು ನಮ್ಮ ಲೆಪ್ಪು ಕೋಟಿ ಕೋಟಿ ಜನಕ್ಲೆನ ಲೆಪ್ಪು ಆ ಎತ್ತಡೈನಂಚಿನ ಜನಕ್ಲೆನ ಒಂಜಿ ಜಾಗಗೆ ಎತ್ತಿನಾಂಡ ಮಾತ್ರ ನಮ್ಮ ತುಳುವಪ್ಪೆಗೆ ಮಾನಾದಿಗೆ ತಿಕ್ಕೊಂಡು ಅವೇ ರೀತಿ ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದಾಗ ಸೇರುಂಡು. ಐಕಾತ್ರ ನನಲ ಇತ್ತೆ ಇನಿ ರಾತ್ರಿ ಜೂನ್ 13ನೇ ತಾರೀಕಿದನಿ ರಾತ್ರಿ 12 ಗಂಟೆ ಮುಟ್ಟದ ಪೊರ್ತು ನನಲ ಬಾಕಿ ಉಂಡು. ನನಲ 6 ಗಂಟೆದ ಪೊರ್ತು ಬಾಕಿ ಉಂಡು. ದಯಮಲ್ತದು ಮಾತ ತುಳುವಪ್ಪೆ ಜೋಕುಲು ಆಯ್ನಾತು ಟ್ವೀಟ್ ಮಲ್ಪುಳೆ ನಿಕ್ಲು ಟ್ವಿಟರ್ಡು ಪೋದು ಟ್ವೀಟ್ ತುಳುನಾಡು ಪನ್ಪುನಂಚಿನ ಟ್ವಿಟರ್ಗೆ ಪೋದು ತುಳು ಆಫೀಷಿಯಲ್ ಪಂಡದು ಉಂಡು. ಅಲ್ಪ KA ಬಕ -KL ಪನ್ಪಿನ ಒಂಜಿ ಲಿಂಕ್ಗೆ ನಿಕ್ಲಿನ ಟ್ವೀಟ್ ಮಲ್ತಾರನಾಂಡ ಅವು ನಮ್ಮ ಒಂಜಿ ಲೆಪ್ಪಡೈನಂಚಿನ ಎತ್ತಡೈನಂಚಿನ ಜಾಗಿಗೆ ಎತ್ತು ಸೇರುಂಡು. ಐಕಾತ್ರ ನಿಕ್ಲು ಟ್ವೀಟ್ ಮಲ್ತದು ನಿಕ್ಲಿನ ರಡ್ಡು ವಾಕ್ಯನು ಐಟು ಬರೆದು ಐಟು ಬೊಕ್ಕ ಒಂಜಿ ಸ್ಪೇಸ್ ಕೊರ್ದು ಈ ಒಂಜಿ ಲಿಂಕ್ಗೆ ಸೆಂಡ್ ಮನ್ಪುಳೆ. ದಯಮಲ್ತದು ನಮ್ಮ ತುಳುವಪ್ಪೆಗೆ ಮಾನಾದಿಗೆ ತಿಕ್ಕುಲೆಕ ಮಲ್ಪೆರೆ ಗಾತ್ರ ನಿಕ್ಲೆನಲ ಒಂಜಿ ಪುಣೆಪು ನಮ್ಮೊಟ್ಟಿಗೆ ಉಪ್ಪಡು ಪಂಡದು ಮೋಕೆಡು ಭಿನ್ನೈತೊಂದುಲ್ಲೆ. ಸೊಳ್ಮೇಲು ಜೈ ತುಳುವಪ್ಪೆ.